ತೊಂಡೆಡು ಒಂಜೇ ಬೆಟ್ಟಬಾರ್ದು ಬಲ್ತಿಂಡೆ ಹಂಚಿಗೆ ఒక 4 ಬಸ್ಗೆ 2 ಮನೆಯ ತೋಟ ಸಿಂಗಾರ ಬರ್ಪ ರೋಗ ರುಜಿನ ಇತ್ತನ 20 ದೇವರ ಅಪ್ಪನ ಕಳಮರ ರಾಜ್ಯ ಕೊಡ್ತಾಳ ಅಪ್ಪನ 20 ದೇವರ ರಾಜ್ಯ ಅವಾಗ ಒಳ್ಳೆಯ ಒಂಜಿ ಕಾಣಿಕೆ ಬೇದ ನೆನಪಿ ಲಕ್ಕನ ರಗ್ಗ ಹೆಚ್ಚದಾರ ಜೇ ಒಂದ್ 1000 ನೋಟಿಲ್ಲ ಬುಕ್ಕ 5 ಬಜ್ಜೆ ಇಲ್ಲ 5 ಬಜ್ಜೆ 50 ಆರೈ ಒಂಜಿ ಬುಕ್ಕ ಫಸ್ಸರ್ ಬಾರ್ ಕೊರ್ಪುನ ಅರಿಯ ಕೊರ್ಪುನ ಅಂದ್ ಉಲ್ಲೇನ ಅಪ್ಪನೆ ಆತನೆ ಆ ಡೆನ್ನವೋ ಡೆನ್ನ ಡೆನ್ನಡೆ ನಡನ್ನ